ಇಲ್ಲ ಕುಲ್ತು ಬೋರ್ ಆಗ್ತದೆ. ಸೊ ಮುಲ್ಪನಿ ನಮ್ಮ ನೆಕ್ಸ್ಟ್ ರೋಡ್ ಏನ ದೋಸ್ತ್ ಇಲ್ಲ ಅವನೀಶ್ ಬಂದು ಸೊ ಅವ್ರು ಕುಕ್ಕು ಕೊಡ್ಬೇಂಡೆ ಕಾಯಿ ಕುಕ್ಕು ಸೊ ಆಯ್ತಾ ತಲ್ಲಿ ಪಾಡ್ಗ ಅಂದು ಪ್ಲಾನ್ ಅಂತೆ. ಸೊ ತಡೆಬೋದು ತಲ್ಲಿ ಕನಕ ಸಾರಿ ಕುಕ್ಕು ಅಂತ ಕಡಿಬೋದು. ಆರು ಕೋಡೆ ತಿದ್ದಿತ್ತಿರ್ಗೆ ಕೋಡೆ ಪೋರಾಯಿಜಿ ಆರು ಬಿಸಿತ್ತಿರು ಚೂಡು ಆಚಾ ಒಣಸಣ್ಣ ನಾ ತಿಂಡರ್ ಸೊ 2 ಗಾಡಿನ 3 ಪಾರ್ಕ್ ಬಂದು ಬಾರಿ ಬೊಂಗ ಬಿಡ್ದು. ಆ್ಯಕ್ಚುಲಿ ಈ ಗಾಡಿ ಉಲ್ಲೇಖ ಅಂದರೆ ಈ ಗಾಡಿನ ತೆಪ್ಪುಡುತ್ತೀನಿ. ಸೊ ಅವನಿತ್ತು ಲೂಸ್ ಮಲ್ದಿತ್ತ ಮುಲ್ಪೊಂಜಿ ಗಾಡಿ ಉಂಡು ಪಾರ್ಕ್ ಮಂದಿನ ಮತ್ತೆ ನಾಯಿಲೆ ಉಂಡವ. ಹಾಂ ಸೊ ಲಾಕ್ಡೌನ್ ಅದು ಆಲ್ಮೋಸ್ಟ್ 1 ತಿಂಗಳು ಕರೆಂಡು ಗಾಡಿ ಇಲ್ಲಡೆ ಪಾಪತ್ತಕ್ಕೆ ಲಾರಿ ಕೊರೊಂದಿಲ್ಲ. ಸೊ ಆಯ್ನ ತಿಂಗಳ ಗಾಡಿ ಬೇಲೆ ಮತ್ತೊಂದಿಲ್ಲ ಬಾಕಿ ಟೈಮ್ ಇಲ್ಲಡೆ ಕೊಲ್ಲೊಂದಿಲ್ಲ. ಯಾರು ನಾನು ಫೋನ್ ಬತ್ತನೆ ಹಂಚ್ಬೋದು ಹಿಂಗೆ ಲಾರಿ ಕೊರೊಂದಿಲ್ಲ ಮತ್ತೆ ಅವಿನಾಡಿ ಪೈ ಜಾಸ್ತಿ ಕೊಡ್ತಿ ಕಣ್ಣು ಮೆಲ್ಲ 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 ಕಣ್ಣು ಸುನೆ ಕೆಂಪು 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 ಕಣ್ಣು ಮೆಲ್ಲ ಅದೇ ಪನಗ ತಬೋರುಂಡ ಮೆಲ್ಲ ಮೆಲ್ಲ ಕಣ್ಣು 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 ಬುರುಂಡು ಒಬ್ಬರು ನಾನು ಕ್ಲೀನ್ ಮಾಡ್ತಾನೆ ಇಲ್ಲ ಬೋದು ಇಲ್ಲ ಕ್ಲೀನ್ ಮಾಡ್ತಾನೆ ಒಣಸು ಇಲ್ಲಡು ನುಂಗೆಲ್ಲ ತೌತಲ್ಲ ನುಂಗೆಲ್ಲ ಒಂದು ಪುಳಿಯ ಕುಕ್ಕು ಪುಳಿ ಉಂಡೆ ಹಾಂ ಅಂದ ಅದು ತಲ್ಲಿ ಬಣ್ಣ ಉಪ್ಪು ಮಾತ್ರ ಒಂದು ಗೊತ್ತಾಗುತ್ತೆ ಮೇಲೆ ಮೇಲೆ ಖಂಡಿತ ಕಣ್ಣಿಸ್ತಾನೆ ಯಾವ ಬಿಡ್ಲಿ ಯಾವ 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 ಅವು ಒಂಜಿ ಡಬ್ಬೆ ಬಡ್ಡೆತ್ತವು ವೇಸ್ಟ್ ಅವು ಒಂದು ಮುಂಡಪ್ಪತ್ತೆ ಬರ್ಬಾ ಥ್ಯಾಂಕ್ಸ್ ಬರ್ಬಾ ಯಾಪ ಎದ್ದಿನ ಬೊಂಬೈ ಜನ ಚಾಲ ಸಾಧ್ಯ ಥ್ಯಾಂಕ್ ಯು ಅಂಚಿನ ಮೇಲೆ ಫ್ರೀ 2 ರೂಪಾಯಿ ಪೂರ ಗ್ಯಾರ ತಗೊಳ್ಳಿ 2 ಉಳ್ಳಿ ಸೊ ಉಪ್ಪು ತಿಕ್ಕೊಂಡು ಆಯ್ತು ಎಡ ಮುಂಡಪ್ಪಲ್ ಎತ್ಕೊಂಡು ಸ್ವೀಟ್ದ ಕೊಂಚ ಫುಲ್ ಕುಲಿತ ಅವನು ತಲ್ಲಿ ಮಾಡ್ರೆ ಅವನಿಗೆ ಮಸ್ತ್ ಥ್ಯಾಂಕ್ಸ್. ಸೊ ಅವನು ಇಲ್ಲ ಬೋದು ತಲ್ಲಿ ಮಾಡ್ಗ ಗಂಜಿ ದೊಡ್ಡ ಉಂಡ್ರೆ ಎಡ್ಡೆ ಇಂಜನ್ ತಿಂದ್ರೆ ಎಡ್ಡೆ ಅಪ್ಪು ఒక ಮಾಲಿತ್ತನ ಕೊಡಲೆಡ್ಡೆ ಇದು ತಿಂದರೆ ಇಲ್ಲ ಬೋದು ಅವನು ಕಟ್ ಮಾಡಿ ತಲ್ಲಿ ಮಾಡ್ದು ಮಲಡ ಬಂಡ ಕಾಯಿ ಕುಕ್ಕು ಒಂದು ಮುಂಡಪ್ಪ ಕಾಯಿ ಮುಂಡಪ್ಪ ಒಂದು ಕುಕ್ಕು ಮಸ್ತ್ ಪುಲಿ ಉಂಡು. ಮಮ್ಮಿ ಬಡ್ಮಾ ಓಯ್ ಅದು ಈಗಿಂಚೆ ಓಯ್ ಸೊ ಒಂದು ಮುಂಡಪ್ಪ ಒಂದು ತಲೆ ಬಾಡ್ರತ್ತು ನಾನು ತಿಂದರೆ ಒಂದು ಪುಳಿ ಕಮ್ಮಿ ತೆನೆ ಬಾಡಿ ನೀರು ಹೋಗುಂಡು ಇಂತ ಪೆಂಚನ್ನು ಸ್ವೀಟ್ ಉಂಡಿಯಾ ಅದಾ ಅಲ್ಲೇ ಅಲ್ಲೇ ಬರಲಿ
ಒಂದು ಸದ್ನಾಕ್ ಸದ್ನಾಕ್ ಕುಕ್ಕು ಬೇಡ ಇಂದ ತಿನ್ನು ಕುಕ್ಕುದೇ ತಿಂತಲ್ಲ ಎಸ್ಕೊಂಡು ತಿಂತಲ್ಲ ಟೇಸ್ಟ್ ಏಬೇ ಅವು ಪುಚ್ಚಿದ ಬೀದಲ್ಪ ಬುಡ್ದಿತ್ತು ಕಡೆ ಆ ಪುಚ್ಚಿದ ಬೀದಲ್ಪ ಬುಡ್ದಿತ್ತು ನಾಗಿನಲ್ಲ ಇಂದ ಕುಕ್ಕುನಿಕ್ ಅಡ್ಡ ಬೆಸ್ ನಿಕನ್ ಕೊನೆದಾ ನನಗೆ ಅಲ್ಲಿ ಕುಕ್ಕು ಮೂರ್ದಾಂಡು ಮತ್ತೆ ಮುಂಚಿ ಮೂರ್ಗ ಅಲ್ಲಿಗೆ ಮುಂಚಿಲ ಬೆಳ್ಳುಳ್ಳಿ ಹಾಂ ಪೂರ ರೆಡಿ ಉಂಡು ಇಂಕತ್ತೆ ಶುಂಠಿ ಉದುದು ಪಾಡ್ದ ಒಂದು ಇಡೀ ಕೊಕ್ಕು ಒಂದು ಕಾಯಿ ಕೊಕ್ಕು ಕಟ್ ಬಂದು ಪಾಡ್ದ ಮುಂಚುಂಡು ಸೊ ಅದಕ್ಕೆ ಪೊಡಿ ಉಪ್ಪು ಸೊ ಒಂದೇನಂತೆ ಮಿಕ್ಸ್ ಮಾಡ್ಬೋದು ಕುಕ್ಕು ಪಾಡ್ದಿಂಚ ಶುಂಠಿ ಮುಂಚಿ ಒಂದು ಪೊಡಿ ಉಪ್ಪು ಮಾಡೋದು ಕೊಡವು ಕುಕ್ಕು ಸೊ ಕುಕ್ಕು ದ ಥಲ್ಲಿ ತೂಯರ್ನಿಕುಲು ಸೊ ಕುಕ್ಕು ದ ಥಲ್ಲಿ ಆಂಡ್ ಆಯ್ ರೆಡಿ ಉಂಡು ಕುಕ್ಕು ದ ಥಲ್ಲಿ ಸೊ ಒಂದಿನ ನನ್ನೊಂಜಿ 2-3 ಡೇಸ್ ದಿಯೋಡು ಅವ ಕರೆಕ್ಟ್ ಸೆಟ್ ಆಪುಂಡು ಉಪ್ಪು ಮುಂಚೆ ಕೂಡ ಹೋಯ್ತದು ಸೊ ಒಂದಿನ ನಮ್ಮ ಇಲ್ಲಾಡ್ದಿ ಒಂದಿಲ್ಲ ಮೂಲು ಅವು ಇಲ್ಲಾಡ್ದಿಂದ ಮೆಗ್ದಿ ಬರೋ ಕಾಲ ಅನ್ಪೋಲು ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಸಿ